Hi ಮತ್ರೆಗ್ಲ hi ಪಂದಿನಿತ video ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಚೆನ್ನ ಚಾನಲ್ಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಾಡ ಸಬ್ಸ್ಕ್ರೈಬ್ಲ ಮಲ್ಪೆ ಚಂಚು ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ ಇನ್ನಿಲ್ಲ ಬಯ್ಯದನ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಒಂಜಿ ಒಪಿನಿಯನ್ ನಿಕ್ಲೆಗ್ ಪನ್ಪಿನಿ ದಾದ ಪಂಡ ಬಯ್ಯಾನಗ ಎಂಕೊಂಜಿ ಟೆನ್ಷನ್ ಆಪುಂಡು ಎಲ್ಲೆ ಕಾಂಡೆ ಚಾಕ್ ದಾದ ಮಲ್ಪುನು ಪಂದ್ ಅಂಚನೆ ಕಾಂಡೆ ಬೊಕ್ಕೊಂಜಿ ಕುಡೊಂಜಿ ಟೆನ್ಷನ್ ಆಪುಂಡು ಇನಿ ಕೈಪೇನ ಮಲ್ಪುನು ಅಂಚನೆ ಎನ್ನ ಲೆಕ್ಕ ಎರಿಗಾಂಡಲ ಟೆನ್ಷನ್ ಇತ್ತಿಂಡ ಕಮೆಂಟ್ ಪಂಡೆ ಚಿಪ್ಪುಂಡತೆ ಕೆಲವರು ಅಂತಾರೆ ಇಪ್ಪೆರ್ ಏನಾಂಡಲ ಮಲ್ಪುಗ ಅಂಚ ಇಂಚ ದಾಲ ಅತ್ತುಂದು ಇಜ್ಜಂದ್ ಅಂಚ ಒಂಜಿ ನಮಕ್ ಮಲ್ಪುನು ಚಾಕೇನ ಮಲ್ಪುನು ಚ ಆನ್ಲೈನ್ ಎನ್ನೊಂದುಲ್ಲೆ ಯಾನ್ ಅರಿಪುರ ದಾಲ ಪಾಡ್ದಿಜಿ ಎಲ್ಲೆ ಕಾಂಡೆ ಚಾಕ್ ದಾದ ಮಲ್ಪುನು ದಿನೋಲ ಅರಿ ಕಡೆ ದೀಪಿನಿ ಒಂಜಿ ಸರಿ ಗುಜ್ಜಗದಾಗ ಅಡ್ಡೆ ಆಂಡ್ ಒಂಜಿ ಸರ್ತಿ ನೀರು ದೋಸೆ ಕಪ್ಪ ರೊಟ್ಟಿ ಇಡ್ಲಿ ದೋಸೆ ಅವೇ ಆಂಡ್ ಇದೆಲ್ಲ ಏನ ಮಲ್ಪುನು ಪಂದ್ ಯಾನ್ ದಾಲ ಡಿಸೈಡ್ ಮಲ್ದಿಜಿ ಚ ಎಲ್ಲ ಏನ ಮಲ್ಪುನು ಪಂದ್ ತೂವೊಂದುಲ್ಲೆ ಅಂಚನೆ ಕೈಪುಗ್ಲ ದಾದ ಅಲ್ಪುನು ಪಂದ್ ಎಂಕ್ ಏಪಲ ಟೆನ್ಷನ್ ಇಪ್ಪುಂಡು ಪಂಡ ಯಾನ್ ಹೆಚ್ಚದ ಪಿದೆದ ತರಕಾರಿ ಒಂತೆ ಕಮ್ಮಿ ಕನ್ಪಿನಿ ಯಾನ್ ಅಂಗಡಿಡ್ದು ಮೂಲು ಇಲ್ಲಡೆ ಏನಾಂಡ ಎಂಕುಲು ತರಕಾರಿ ಮಲ್ದಿಪ್ಪುವ ಇಜ್ಜಂದಾಂಡ ಏನಾಂಡಲ ಇಂಚ ಮೀನ ಬೊಕ ಈ ಸರ್ತಿಯನ್ನು ಉಪ್ಪು ನೀರುಡು ಪಿಜಕಾಯಿ ಉಪ್ಪಡ್ ಪಚ್ಚಿರು ಕುಕ್ಕು ಅಂಚ ಸುಮಾರು ಐಟಮ್ ಪಾಡ್ದೈತೆ ಐಟ್ ಏನಾಂಡ ಒಂಜಿ ಮಲ್ಪುವೆನ್ ಅಂಚ ಏನಾಂಡಲ ಬೇತೆ ಬೇತೆ ಬೊಕ ಪಿದೆಡ್ ಕನ್ಪುಜ ಅಂದತೆ ತರಕಾರಿ ಕಮ್ಮಿ ಕನ್ಪಿನಿ ಯಾನ್ ಕನ್ಪುಜೆ ಪಂದ್ ಕನ್ಪುಜೆ ಕಮ್ಮಿ ಕನ್ಪಿನಿ ಅಂಚ ಎಲ್ಲ ಏನ ಚಾಕ್ ಮಲ್ಪುನ ತೋಡು ಇತ್ತೆ ಬಯ್ಯಾಂಡ್ ಗಂಟೆ ಆಜಿ ಮುಕ್ಕಾಲ ಒಂದು ಬತ್ತುಂಡು ಇತ್ತೆ ಕತ್ತಲೆ ಆತಿಜಿ 7 ಗಂಟೆ ಆಯ್ಬೊಕ ಒಂತೆ ಕತ್ತಲೆ ಆಪುಂಡು ಇನಿ ಪಗಿಲೆಡ್ದಿಂಚಿ ಬರ್ಸ ಇತ್ತಿಜಿ ಇತ್ತೆ ಬಯ್ಯಾನಗ ಒಂಜಿ ಜೋರ್ದ ಬರ್ಸ ಬತ್ತುಂಡು ಬರ್ಸ ಬತ್ತುದ್ಲ ಪೋಂಡು ಇತ್ತೆ ನೆಲ ಪೂರ ಚಂಡಿ ಉಂಡು ಎಂಕಲ ಜಾಲ್ ಒಂತೆ ಜಾರುಂಡು ಎಂಕ್ ಅವೇ ಪೋಡಿಗೆ ಆಪಿನಿ ಪಂಡ ಮಾಮಿಲ ಜಾರುಂತೆ ಪೋನ ಬನ್ನಗ ಎಂಕ್ಲಾತಿ ಅವು ಒಂಚೂರು ಪೋಡಿಗೆ ಆಪುಂಡು ಬೊಕ್ಕ ಅಂಚ ಪನೊಂದು ತುಕ ವಿಡಿಯೋನ್ ಕಂಟಿನ್ಯೂ ತೂವೊಂದಿಪ್ಪುಲೆ ಎಲ್ಲೆ ಚಾಕೇನ ಮಲ್ಪೆ ಪಂದಿಂಗಲೊಟ್ಟು ಶೆರ್ಲ ಮಲ್ಪೆನ್ ಅಂಚನೆ ಬಯ್ಯ ಬಯ್ಯ ಒಂದು ಬನ್ನ ಪಕ್ಕಿಲ್ ಪೂರ ಗೂಡು ಬರ್ಪದಿತ್ತು ಒಂಜಿ ಸೌಂಡ್ ಕೇನುಂಡೆ to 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 ಪನ್ಪಿನ ಕೇಂದಿಪ್ಪುಂದೆನ್ನುವೆ ಅಂಚನೆ ನವಿಲ್ಲುಲ ಉಲ್ಲ ನೆಟೆ ಮುರಡೊಂದೇ ಪೋಯೆ ದಾತುಂಡಲ ಬರ್ಸ ಪೂರ ಜೋರು ಬರಡು ಮಿತ್ತು ತಾರೆಡ್ ಪೋದು ಕುಲ್ಲುವ ಕುಲ್ಲುದು ಬೊಕ್ಕ ಐಕುಲು ಜೋಡು ಕಲ್ಕುಂಡು ಜೋಡು ಬುಲ್ಪುಂಡು ನವಿಲು ಪೂರ ಚಿತ್ತೆಲ ನೆಟೆ ಉಂಡ್ಲ ರಡ್ಡ್ ತೋಜಾವೆನ್ ನಿಕಲೆಗ್ ಮೂಲು ರಡ್ಡ್ ಉಲ್ಲ ಇತ್ತೆ ಬರ್ಸ ಆತುನತೆ ಅಂಚ ಚಂಡಿ ಆಯ ಐಕುಲು ಬೊಕ ಒರ ನುಂಗು ಅತೆ ಇತ್ತೆ ರಡ್ಡ್ ಇಪ್ಪುಂಡು ಒಂಜಿ ಆಣ್ ನವಿಲು ಒಂಜಿ ಪೊಣ್ಣು ಆಣ್ ನವಿಲ್ದ ಗರಿ ಒಂತಂತ ತಾಲೊಂಬು ಬೈದುಂಡು ಒಂಜಿ ಆಕಾರೊಡು ಇತ್ತಿನ ಪೊಣ್ಣು ನವಿಲು ಮೂಲುಂಡು ಇನಿ ಕಾಂಡೆ ಇತ್ತುಂಡು ಜಾಲಿಡ್ ಯಾನದ ವಿಡಿಯೋ ಮಲ್ದಿತ್ತಿಜಿ ನನ ಒಂಚೂರು ತಡ ಆನಗ ಫುಲ್ಲು ನೆಟೆ ಪೂರ ತಾರೆ ಉಂಡತೆ ಮಲ್ಲ ಮಲ್ಲ ನೆಟ್ಟು ಬತ್ತು ಕುಲ್ಲುನ ಐಕುಲು ತಿರ್ತ್ ಕಿನ್ನ ತಾರೆ ಇಡತ್ತೆ ಮಲ್ಲ ಮಲ್ಲ ಉಂದು ತಾರೆ ಎಲ್ಲೆಡ್ ಬತ್ತುದು ಕುಲ್ಲುವ ಅವರಾನೆ ಕುಲ್ಲನ ಇಜ್ಜೋರು ಸೌಂಡ್ ಆಪುಂಡು ಪಂಡ ಮಲ್ಲ ಜೀವತ ಐಕುಲು ಪಕ್ಕಿಲ ನವಿಲ್ದ ಅದು ಜೋರು ಸೌಂಡ್ ಆಪುಂಡು ಇತ್ತೆ ಪಜಿರ್ಡ್ ಐಕುಲು ಏನ ತಿನ್ನೊಂದುಲ್ಲ ಪುರಿ ಪೂರ ಪೆಜ್ಜುನ ಅಂದ್ ಎಂಕ್ ಮೀಯೋಡು ಬೊಕ್ಕ ಬೇಗ ಮಸ್ತ್ ಕತ್ತಲೆ ಅನ್ಕುಂಟರ್ದು ಪಾಡ್ವೆ ಇದು ಲೇಟ್ ಅಂಡ ಬೊಕ್ಕ ಎಲ್ಲೆ ಕಾಂಡಿನ ಅರ್ದುನು ಅಂಚ ಸುಮಾರು ಕೆಲಸ ಉಂಡು ಬೊಕ್ಕ ಉಂದು ಅಂಚ ಪನೊಂದು ವಿಡಿಯೋನ ನನ ಇನಿ ಎಂಡ್ ಮಲ್ಪೆ ಎಲ್ಲೆ ಕಂಟಿನ್ಯೂ ಮಲ್ಪೆ ಕಾಂಡೆ. ಗುಡ್ ಮಾರ್ನಿಂಗ್ ಪನೊಂದು next day video start ಮಲ್ತೊಂದುಲ್ಲೆ ಯಾನ್ ಇನಿ ಯಾನ್ ಕಾಂಡೆ ಚಾಕ್ ಏನ ಮಲ್ದೆ ಪಂಡ ಪುದೀನ ಪಲಾವ್ ಮಲ್ದೆ ಅವೆನ್ ಎಂಚ ಮಲ್ಪುನು ಪಂದ್ ನಿಕಲ್ನೊಟ್ಟಿಗೆ ಯಾನ್ ವಿಡಿಯೋನ್ ಶೇರ್ ಮಲ್ಪೆ ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಪುದೀನ ಪಲಾವ್ ಮಲ್ಪರೆಗ್ ಪುದೀನ ಒಂತೆ ಜಾಸ್ತಿಗೆ ತೊಂದೆ ಚಿನೆ ಶುಂಠಿ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ ಗ್ರೈಂಡ್ ಮಲ್ಪುಗ ಅಂಚನೆ ಶಿಮ್ಲಾ ಮಿರ್ಚಿ ಕ್ಯಾಪ್ಸಿಕಮ್ ಪನ್ಪುತೆ ನೀರುಳ್ಳಿ ಕ್ಯಾರೆಟ್ ಬೊಕ್ಕ ವಟಾಣ ನಮ್ಮ ಬೇತೆ ತರಕಾರಿ ಇತ್ತು ನಾವೆನ್ನ ಯೂಸ್ ಮಲ್ಪೊಲಿ ಎಂಡ ಇತ್ತೆ ತರಕಾರಿ ಇತ್ತು ಅಂಚ ಯಾನ್ ಬೇತೆ ತರಕಾರಿ ಪಾಡ್ದಿಜಿ ಐತ ಬದ್ಲಿಗೆ ಯಾನ್ ಸೋಯಾ ಚಂಕ್ಸ್ ಪಾಡ್ದೆ ನೀರುಡು ಬೊದುಲ್ರೆ ಪಾಡ್ದಿತ್ತೆ ಅಂಚನೆ ಒಂಜಿ ರಡ್ಡ್ ಗ್ಲಾಸ್ ದಾತ್ ಅರಿ ಅರಿ ನಾರ್ಮಲ್ ಅರಿ ನಮ್ಮ ರೇಷನ್ ಅರಿ ಇಪ್ಪುಂಡತೆ ಐಟೆ ಮಲ್ದಿನಿ ಚಡ ಬಾರಿ ಲಾಯ್ಕ್ ಆಪುಂಡು ಒರ ನಿಕುಲ ಟ್ರೈ ಮಲ್ತುದು ತೂಲೆ then ಕುಕ್ಕರ್ಡ್ ಮಲ್ಪುಗ ಪಂದ್ ಕುಕ್ಕರ್ಗೆ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಅಂತ ಅರ್ಧೆಣ್ಣೆ ಪಾಡುವೆ ಐತೊಟ್ಟು ಚೂರು ನೆಯ್ಲ ಪಾಡ್ಂಡ ಟೇಸ್ಟ್ ಆಪುಂಡು ಬೊಕ್ಕ ನೆಕ್ ಗರಂ ಮಸಾಲ ಇಡೀ ಗರಂ ಮಸಾಲ ಪಾಡೊಂದುಲ್ಲೆ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಪಲಾವ್ ದೈರೆ ಒಂದು ಜಾಸ್ತಿ ನಮ್ಮ ಕರೆಂಟಾರ ಬಲ್ಲಿ ಹದೋಟು ಕಾಯೊಂದು ಬನ್ನಗ ಯಾನ್ ಗ್ಯಾಸ್ದ ಫ್ಲೇಮ್ ಮೀಡಿಯಂ ದಿತ್ತೆ ನೀರುಳ್ಳಿ ಪಾಡೊಂದುಲ್ಲೆ ನೀರುಳ್ಳಿ ಲಂಚನೆ ಒಂದೆಟ್ ಕೆಂಪು ಆರೆಜ್ಜಿದಲ್ಲ ಹದೋಟು ಫ್ರೈ ಆಂಡೆಯವು ನಿಗಲ ಇಷ್ಟ ಇತ್ತಂಡ ಟೊಮೆಟೊ ಪಾಡೋಲಿ ಯಾನ್ ಟೊಮೆಟೊ ಪಾಡ್ದಿಚ್ಚಿ ಬೊಕ್ಕ ಒಂಚೂರು ಪುದೀನಲ ಪಾಡ್ದಿಚ್ಚಿ ಟೇಸ್ಟ್ ಒಂಚೂರು ಪುಳಿ ಬರ್ಪುಂಡು ಅವು ಇಷ್ಟ ಇತ್ತನಗುಲು ಪಾಡೋನೊಲಿ ಯಾನ್ ಅಂಚಾದ್ ಪಾಡೊಂದಿಚ್ಚಿ ಬೊಕ್ಕ ಏನ ಪೂರ ತರಕಾರಿಗೆ ತೊಂದೆ ಅವೆನ್ ಪೂರ ಪಾಡೊಂಡೇನು ನೆಕ್ ಫ್ಲವರ್ ಪಾಡೊಲಿ ಕ್ಯಾಬೇಜ್ ಪಾಡೊಲಿ ಅವುಲ ಶೋಕ್ ಆಪುಂಡು ಯಾನ್ ಸೋಯಾ ಚಂಕ್ಸ್ ಪಾಡುವೆ ಪಂದ್ ಅವುದಲ್ಲ ಎಂಟ ತರಕಾರಿ ಇಪ್ಪರೆಲ್ಲ ಇತ್ತುಚಿ ಅಂಚ ಯಾನ್ ಪಾಡ್ದಿನ್ಲ ಇಚ್ಚಿ ನಿಕಲ್ಡ ಇತ್ತಂಡ ಪಾಡೊನ್ಲೆ ಚೂರು ಫ್ರೈ ಮಲ್ಪುಗ ಒಂದೆನ್ನ ಸೋಯಾ ಚಂಕ್ಸ್ಗೆ ನಮ್ಮ ನೀರು ಪಾಡದು ಲುಂಬುದ್ಲ ಪಾಡೊಲಿ ಬುದುಲ್ರ ದೀವೊಡು ಪಂದ್ ಅಲ್ಲಿಜ್ಜಿ ಅವು ಬೇಯ್ಪುಂಡು ಸೋಯಾ ಚಂಕ್ಸ್ಲ ಪಾಡೊಂಡೇನು ಒಂದು ಮಾತ್ರ ಟೇಸ್ಟ್ ಶೋಕ್ ಆಪುಂಡೈತೆ ಇಂಚ ಮಲ್ತಂಡ ಪುದೀನ ಪಲಾವ್ ಮಲ್ಪನ ಪುದೀನ ಒಂತೆ ಜಾಸ್ತಿ ಗೆತ್ತೊನೊಡಪ್ಪುಂಡು ಆಯ್ತಾ ಕೆಲವರಿಗೆ ಟೇಸ್ಟ್ ಇಷ್ಟ ಇಪ್ಪುಂಡು ಕೆಲವರಿಗೆ ಒಂತೆ ಇಷ್ಟದಂತೆ ಕಮ್ಮಿ ಪಾಡೋಡು ಪುದೀನ ಪಲಾವ್ ಪನಿಬಕ ಪುದೀನ ಜಾಸ್ತಿ ಪಾಡೋಡು ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು ಚೂರು ಮಂಜಲ್ದ ಪುಡಿ ಪಾಡೊಂಡೇನು ಒಂದು ಗ್ರೀನ್ ಆದ ಬರ್ಪುಂಡು ಮಂಜಲ್ ಪಾಡ್ಜಿಲ ನಡಪುಂಡು ನಾನು ತರಕಾರಿ ಪೂರ ಪಾಡ್ದೈತೆ ಒಂಚೂರು ಮಂಜಲ್ ಪಾಡೊನ್ನಿ ಅನೈಕ್ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಇಂಚ ಪಲಾವ್ ಮಲ್ತಿನ ಗೋಸ್ಕರ ಯಾನ್ ನಿಕಲೆಗ್ಲ ಇಷ್ಟ ಆಪಂದನೆ ಒಂದು ವಿಡಿಯೋ ನಿಕಲ್ ಒಟ್ಟಿಗೆ ಶೇರ್ ಮಲ್ಪುನು ಒಂದು ಜಾಸ್ತಿ ಬಾಡ್ನು ಬುಡ್ಚಿ ಒಂತೆ ಪೊರ್ತು ಬಾಂಡಯ್ಯವು ಇತ್ತೇನು ಅರಿನ್ ಪಾಡೊಂದುಲ್ಲೆ ಅರಿ ಅರ್ಕಂಚಿ ತೆತ್ತದು ಎನ್ ಇತ್ತೇನೆಕ್ ಪಾಡೊಂದುಲ್ಲೆ ಪೂರ ಅರಿನ್ ಪಾಡುಂಡೆ ಇತ್ತೆ ಮಿಕ್ಸ್ ಮಲ್ಪುಗ ಯಾನು ಗ್ಯಾಸ್ದ ಫ್ಲೇಮ್ ಸ್ಲೋನೆ ದೀಪೆ ದೇಕ್ ಪಂಡ ಅದ ಮುಟ್ಟ ಅವು ಅರಿ ಪಾಡುವತ್ತೆ ನಮ್ಮ ಅರಿ ಪಾಡ್ದು ಮಿಕ್ಸ್ ಅನ್ಮಕ ನೀರ್ದ ಪಸೆ ಇಚ್ಚಂದಾಂಡ ಅವು ಕುಕ್ಕಡ್ ಅಡಿಟ್ಟು ಪತ್ತುಂಡು ಐಕೋಸ್ಕರ ಸ್ಲೋ ಫ್ಲೇಮ್ ದೀದ್ ಬೊಕ್ಕ ನಮ್ಮ ಸಿಟಿ ಕೊರ್ನ ಮಾತ್ರ ಫಾಸ್ಟ್ ಫ್ಲೇಮ್ ದೀವೋಡು ಸರಿ ಮಿಕ್ಸ್ ಮಲ್ತುಂಡೆ ರುಚಿಗೆ ಎತ್ಪೋಡು ಆತ ಉಪ್ಪು ಪಾಡೊಂದುಲ್ಲೇನು ಅವರ ಮಿಕ್ಸ್ ಮಲ್ಪುಗ ಇತ್ತೆ ನೀರು ಪಾಡೊಂದುಲ್ಲೆ 2 ಗ್ಲಾಸ್ ನೀರಿಗೆ ತೊಂದರಡ 4 ಗ್ಲಾಸ್ ಸಾರಿ 2 ಗ್ಲಾಸ್ ಅರಿಗೆ ತೊಂದರಡ 4 ಗ್ಲಾಸ್ ನೀರು ಪಾಡೋಡು ಅವೇ ಜಾಸ್ತಿ ನೀರು ಬೋಡು ಪಂದಿಚ್ಚುಂದು ಅರಿಕ್ ಜಾಸ್ತಿ ನೀರು ಪಾಂಡ ಬೇಯ್ತು ಪೋಪುಂಡು ಏನು ಮಸಾಲ ಪಾಡ್ದಿಚ್ಚಿ ಇಜ್ಜಂಡ ತರಕಾರಿ ಪಾಡ್ದೆ ಇವಕ್ಕ ಮಸಾಲ ಪಾಡ್ದು ಮಸಾಲನ ಫ್ರೈ ಮಲ್ತು ಬೊಕ್ಕಲ ಅರಿ ಪಾಡೋಲಿ ಯಾನ್ ಲಾಸ್ಟ್ಗೆ ಮಸಾಲ ಪಾಡೊಂಡೆ ಅವು ನಿಕ್ಕಲೆಗ್ ಎಂಚ ಇಷ್ಟ ಆಪುಂಡು ಅಂಚ ಪಾಡೋನೊಲಿ ಯಾನ್ ಲಾಸ್ಟ್ ಕಡೆದಿತ್ಲ ಮಸಾಲ ಪಾಡೋಣೆ ನಿಕ್ಕಲೆಗ್ ಫಸ್ಟ್ ಫ್ರೈ ಮಲ್ಪೊಡು ಮಸಾಲ ತರಕಾರಿ ದೊಟ್ಟು ಫ್ರೈ ಮಲ್ತದ್ಲ ಬೊಕ್ಕ ಅರಿ ಪಾಡ್ದು ನೀರು ಮೈಟ್ಕೊಲಿ ಮಸಾಲ ಪಾಡ್ದೆ ಬೊಕ್ಕ ಸರಿ ವರ ಮಿಕ್ಸ್ ಮಲ್ಪೊಡತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಅದು ಒಟ್ಟು ಬೆಚ್ಚ ಒಂದು ಬನ್ನಾಗ ಐತೆ ಮಿಕ್ಸ್ ಆತನು ಚೂರು ಬೆಚ್ಚ ಒಂದು ಬನ್ನ ಸಿಟಿ ದೀಪೆ ನೆಕ್ ಬಾಯಿ ಮುಚ್ಚುವೆ ಪಕ್ಕ ಒಂಜಿ ಸಿಟಿ ಬತ್ತಂಡ ಯಾವು ಇದೇ ಎಡ್ತುಲೆ ನಾವಿಲ್ದ ಸೌಂಡ್ ನಿಕಲೇಕೇನು ನಿಕಲೆ ಮಾತ್ರ ಭಾರಿ ಶೋಕುದ ಪಕ್ಕಿಲ್ನ ಸೌಂಡ್ ಪೂರಕ್ಕೆ ಏನೊಂದೇ ಇಪ್ಪುಂಡು ಅವು ಎನ್ಕೆ ಕೇನ್ ಯಾನ್ ನಿಕಲೆಗ್ಲ ಕೇನ್ ಪಾವತುಲೆ ಲಿಡ್ ಮುಚ್ಚಿದು ಒಂಜಿ ಸಿಟಿ ಗೆಪ್ಪಾಗ ಬೇಯ್ತದು ರೆಡಿಯ ಒಂದು ಬರೋದುಂಟು ಅಂಡ ಚಪ್ಪೆ ಆವಡತ್ತೆ ಚಪ್ಪೆ ಬೊಕ್ಕನೆ ಬಾಯಿಗೆ ಎಪ್ಪೋಡಾಪುಂಡು ಚಪ್ಪೆ ಆತುಂಡು ಪಲಾವ್ ಎಂಚ ಆತುಂಡು ಬಂದು ನೆಟ್ಟು ಸಮಟ್ ತೋಚಿಜಿ ಗ್ರೀನ್ ಗ್ರೀನ್ ಒಂದು ಬೈದುಂಡು ಕೊತ್ತಂಬರಿ ಸೊಪ್ಪು ಪುದೀನ ಪಾಡ್ದಿನ ಕಲ್ಲರೆ ಬೈದುಂಡು ನೆಟ್ಟು ಆತು ಕ್ಲಿಯರ್ ಅದು ತೋಚೊಂದಿಚ್ಚಿ ಮಾತ್ರ ಮಸ್ತ್ ಶೋಕ್ ಆತುಂಡು ತುಲೆ ಏತ್ ಬೋಡು ಅವೇ ಹದೋಕು ಬೇಯ್ದುಂಡು ಇತ್ತೆ ಬೆಚ್ಚ ಉಂಡು ಅಂಚಾದ ನಿಕಲೆಗೆ ಇಂಚ ತೋಚಿತಿಪ್ಪ ಮಸ್ತ್ ಶೋಕ್ ಆಪುಂಡು ನಾನು ಪ್ಲೇಟಿಗೆ ಪಾಡ್ ತೋಚೊಂದುಲ್ಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಯ್ನ ಅಂಚಿತ್ತಿನ ಪುದೀನ ಪಲಾವ್ ರೆಡಿ ಆತನು ನಿಕ್ಕುಲ ಒಂದೇನು ಟ್ರೈ ಮಲ್ತುಲೆ ಟೇಸ್ಟ್ಲ ಶೋಕ್ ಆಪುಂಡು ಬೊಕ್ಕ ಓಲ ಬೇತೆ ಮಸಾಲ ಪಾಡ್ದು ಜನ್ ಗರಂ ಮಸಾಲ ಇಡೀ ಗರಂ ಮಸಾಲ ಮಾತ್ರ ಪಾಡ್ತೀನಿ ಓಲ ಪಲಾವ್ ಮಸಾಲ ಆಡು ಪ್ಯಾಕೆಟ್ ಪೂರ ಬರ್ತೀನಿ ನಾನು ಯೂಸ್ ಮಲ್ದಿಚ್ಚಿ ಇಂಚನೆ ಕಡೆದು ಮಲ್ದಿನ ಎಂಕು ಟೇಸ್ಟ್ಗೆ ಮಸ್ತ್ ಇಷ್ಟ ಅಂಡು ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೇನು ಇಷ್ಟ ಅಂಡ ವೀಡಿಯೋನ ಶೇರ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಾವೆ ಚೆನ್ನಿ ನಿಕುಲ್ಲ ಟ್ರೈ ಮಲ್ತದ್ದು ತೂಲೆ ಯಾನೇ ಇಷ್ಟ ಆಡು ಎಡ್ಡೆ ಅಂಡು ಪಂಡಾವು ಯಾನ್ ತಿಂದು ಪನ್ಪಿನಿ ನಿಕುಲ್ಲ ಮಲ್ತದ್ದು ಟ್ರೈ ಮಲ್ತಂದಣ್ಣ ನಿಕ್ಲೆಗ್ಲ ಗೊತ್ತಾಪುಂಡು ಎಂಚ ಆತುಂಡು ಪಂದು ಚ ಕಟೀಲಿಗೆ ಪೋದ್ಲ ಮಸ್ತ್ ಟೈಮ್ ಆದಿತ್ತು ಅಂಚ ಎಂಕುಲು ಕಟೀಲಿಗ್ಲ ಪೋಯ ಬೊಕ್ಕ ಕಟೀಲ್ ದಪ್ಪೆ ಒಂಜಿ ದರ್ಶನ ಮಲ್ತ್ ಬರ್ಕ ಪಂದ್ ಚ ಮಸ್ತ್ ಸಮಯ ಆಯ್ತು. ಪೋಯಿ ವರ್ಷದ ನವರಾತ್ರಿಗೆ ಪೋಯಿನ ನವರಾತ್ರಿಗೆ ಪೋದಿತ್ತಿನ ಅಡ್ದು ಬೊಕ್ಕ ಪೋತುಜಾನು. ಚ ಕಟೀಲಿಗೆ ಪೋದು ದೇವೆರಡ ಪ್ರಾರ್ಥನೆ ಮಲ್ತೀನಿ. ಚ ಎಂಕಲ ಎಡ್ಡೆ ಮಲ್ಪ್ಲೆ ಎನ್ನ ವಿವರ್ಸ್ ನಗಲಿ ಸಬ್ಸ್ಕ್ರೈಬರ್ ನಗಲಿಗ್ಲ ಎಡ್ಡೆ ಮಲ್ಪ್ಲೆ ಪಂದ್ ಪನ್ನೊಂದು ಇನಿ ಕಟೀಲಿಗೆ ಬತ್ತೇನು. ಬೊಕ್ಕ ಕಟೀಲ್ದ ಪೂರ ದೇವರನ ದರ್ಶನ ಆಯಿ ಬೊಕ್ಕ ಇಂಚನೆ ಒಣಸ್ ಪೋನಗ ನಂದಿನಿ ನದಿ ಪರಪುನ ತುಲೆ ನಂದಿನಿ ತುದೆ ಮಸ್ತ್ ಪೊರ್ಲು ಇತ್ತು. ನಾನು ಫಸ್ಟ್ ವೀಡಿಯೋ ಮಲ್ದಿತ್ತುಜಿ ಫ್ರಂಟ್ ಸೈಡ್ದ ಬೊಕ್ಕ ನಾನು ವೀಡಿಯೋ ಸ್ಟಾರ್ಟ್ ಮಲ್ತೀನಿ. ಫ್ರಂಟ್ದ ತೋಜಾರೆ ಆಯ್ಜೆ ಇಂಕ್ ಮಸ್ತ್ ಶೋಕು ನೀರು ತುಲೆ ಬರ್ಪಿನ ಶಬ್ದ ಮಸ್ತ್ ಎನ್ನು ದೇಕ್ ಪಂಡ ಎಂಟ ಮೈಕ್ ದಾಲ ಇಜ್ಜತೆ ಎನ್ ಪಾತಿರ್ನ ಸೌಂಡ್ ಬರ್ಪುಜಿ ಅಂಚದ ಎನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲ ನಿಕಲಿಗ. ಚ ನೀರು ಪರಪುನ ಬಾರಿ ಶೋಕುಡು ಕೇನೊಂದಿತ್ತುಂಡು. ಐಟಿಡ್ದು ಬೊಕ್ಕ ಎಂಕುಲು ಒಣಸ್ ದಂಚಿ ಪೋಯ ಕಟೀಲಿಗೆ ಪೊಂಡ ಒಣಸ್ ಮಲ್ಪಂದು ಬರ್ರೆ ಮನಸ್ಸಾಪ್ಚಿ. ಒಡೆಗ್ಲ ದೇವಸ್ಥಾನ ಪೊಂಡ ದೇವಸ್ಥಾನದ ಒಣಸ್ ಪ್ರಸಾದ ಒಂಜಿ ಅನ್ನ ಪ್ರಸಾದ ಗೆತ್ತೊಂದು ಬರ್ಪಿನನ್ನೇ ನಮಕ್ ಅವು ಮಲ್ಲ ಅಂದು ಎನ್ನದು ನಂಪೊಡು ನಮ್ಮ ಒಣಸ್ ಇಲ್ಲಡ್ ಮಲ್ಪ ಆ ಪ್ರಶ್ನೆ ಇತ್ತು. ಚ ದೇವಸ್ಥಾನ ಪೋದು ತುಲೆ ಅನ್ನ ಪ್ರಸಾದ ಗೆತ್ತೊಂದು ಬೊಕ್ಕ ಜಾಸ್ತಿ ಇದೆಲ್ಲ ಒಂದು ಬರ್ಸಲ ಬರೋಂದಿತ್ತೇನೆ ಜಾಸ್ತಿ ಒಡೆಗ್ಲ ಬೇತೆ ಪೋರಿತ್ತು ಚೆಂಗಲೆ ದೇವಸ್ಥಾನಗೊಂದೇ ಪೋತೀನಿ. ದೇವಸ್ಥಾನ ಪೋದು ಆನೆ ತೂದು ಬೊಕ್ಕ ಬತ್ತ ಎಂಕುಲು. ಮಸ್ತ್ ಬರ್ಸಲ ಬರೋಂದಿತ್ತು ದೆಂಬುಲ ಇತ್ತು ಐತ ನಡು ಬರ್ಸಲ ಇತ್ತು. ಚ ದೆಂಬು ಬರ್ಸದ ನಡುಟುಂಚಿ ದೇವರ ನಡೆಕ್ ಪೋದು ಬತ್ತೀನಿ ಕಟೀಲ್ ದಪ್ಪೆ ನಡೆಕ್. ನಮಕ್ ಏಪಲ ಮಾತೆರೆಗ್ಲ ಕಟೀಲ್ ದಪ್ಪೆನ ಆಶೀರ್ವಾದ ಬೋಡು ಅಂಚ ನಮ್ಮ ತರ ತಗ್ಗಾದ ಇಪ್ಪೊಡು ಪಂದು ದೇವರ ನಡೆ ಪೋದ್ಲ ಬತ್ತ. ಅಂಚ ಒಂದು ಪೂರ ವೀಡಿಯೋ ನಿಕ್ಲಗೆ ಇಷ್ಟ ಆದಿಪ್ಪುಂದೆನ್ನುವೆ. ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಅಂದ್ರೆ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಬಂದು ಇಂಥ ವೀಡಿಯೋ ನೀಡಿಗೆ ಎಂಡ್ ಮಲ್ಪ. ಓಕೆ ಬಾಯ್.